ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಏನು ಚೊಲ್ಲರು ಮತ್ತೆಲ್ಲ ಯಾರು ನಿಕ್ಲ ಮೋಕೆದ ಕವಿತಾ ವಿಷಯದಾದ ಪಂಡ ಇನಿ ಆಯುಧ ಪೂಜೆ ಅತೆ. ಸೊ ದಾಂತ ಬೇಲೆ ಉಂಡು ಬೊಕ್ಕ ದಿಕ್ಲೆ ಒಂಜಿ ಸರ್ಪ್ರೈಸ್ ಉಂಡಿನಿ ದಾದ ಪಂಡ ಏನು ಮೂರನಿ ಒಂಜಿ ಕಾಂಟೆಸ್ಟ್ ಮಂತಿತ್ತತೆ ಎಲ್ಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದ್ದು ಎಂಕ್ ಕಮೆಂಟ್ ಮಲ್ಪಲೆ ಅಂದೆ ನಿಕ್ಲ ಪುದರ್ ಬುಕ್ಕ ಊರುಂದು ಅಂಚ ಐಟಿತ್ತೆ 20 ಜನ ಆಲ್ರೆಡಿ ಕಮೆಂಟ್ ಮಲ್ದೇರು ಅಕ್ಲೆಗೋಸ್ಕರ ಇನ್ನಿಯೇ ಯಾನು ಆಯ್ನು ಲಕ್ಕಿ ಡ್ರಾ ಮಲ್ತೊಂದುಲ್ಲೆ ಏರೆಗ್ ಪ್ರೈಸ್ ಬರ್ಪುಂಡ ಅಕ್ಲೆಗ್ 100% ಯಾನು ಸೋಮವಾರ ಪ್ರೈಸ್ನ ಕಡಪುಡುವೆ. ಒಂಜಿ ವೇಳೆ ಎನ್ನ ನಿಯರೆಸ್ಟ್ ಆದಿತ್ತೆಲ್ಲ ಯಾನೆ ಅಕ್ಲೆ ಇಲ್ಲಾಗ ಪೋದು ಕೊರ್ದು ಬರ್ಪೆ ಅಂಚನೆ ನೆಕ್ಸ್ಟ್ ಏಪಾಂಡಲ ಮನ್ಪೆ. ಸೊ ಅಪಗಲ ಸೇಮ್ ಇಂಚನೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಅನ್ನಕ್ಕೆ ಮಲ್ತೊಂದೇ ಇಪ್ಪೆ ಪಂಡ ಎಂಕ್ ನಿಕ್ಲ ಸಪೋರ್ಟ್ ಮುಖ್ಯ. ಸೊ ನಿಕ್ಲು ಸಪೋರ್ಟ್ ಮಂತಿನ ದಾರ ಯಾನ್ ಈತ ಮನ್ಪರ ಸಾಧ್ಯ ಈಗೋಸ್ಕರ ನಿಕ್ಲು ಸಪೋರ್ಟ್ ಮಂತಿಲ್ಲಕನೆ ಯಾನ್ ನಿಕ್ಲೆಗ್ ದಾದಾಲ ಕೊರೊಂದಿಪ್ಪೆ ಕೋಡೆ ಯಾನೊಂಜಿ ಪ್ಲೇಸ್ಗೆ ನಿಕ್ಲೆಲ್ಲ ತಂದು ಪೋದಿತ್ತದೆ. ಆ ಪ್ಲೇಸ್ ಎಂಚೆ ಇತ್ತಿನ ಪಂಡದು ಕಮೆಂಟ್ ಮಲ್ದಾರು ಬೊಕ್ಕ ಮಸ್ತ್ ಜನ ತೂತಾರು. ಸೊ ತೂಯಿನಾಗ್ಲೂ ಒಂಜೊಂಜಿ ಸಬ್ಸ್ಕ್ರೈಬ್ ಮನ್ಪೊಲೆ ಅಂಚನೆ ನಾನು ನೆಕ್ಸ್ಟ್ ನಿಕ್ಲೆಗ್ ಎಡೆ ಪ್ಲೇಸ್ ತೋಜಿಪಾರೆ 100% ಪ್ರಯತ್ನ ಅಲ್ಪೆ. ಬೊಕ್ಕ ಆ ಪ್ಲೇಸ್ ಒಂಜಿ ಫಿಲ್ಮ್ ಶೂಟಿಂಗ್ ಆತಂಡು. ಆ ಫಿಲ್ಮ್ ಶೂಟಿಂಗ್ ಹೋಗು ಪಂಡದು ಏನು ಕೋಡೆ ಪಂಡ ಮರ್ತುಕೊಂಡು ನಿಕ್ಲೆ ಗೊತ್ತಿತ್ತಿನ ಕಮೆಂಟ್ ಮನ್ಪಲೆ ಗೊತ್ತಿಜ್ಜಿಂದಾಂಡ ಯಾನ್ ನೆಕ್ಸ್ಟ್ ಎಲ್ಲದ ವೀಡಿಯೋಡು 100% ಪನ್ಪೆ ಇನ್ನು ಓ ಫಿಲ್ಮ್ ಒಂದು ನಿಕ್ಲೆ ಒಂಜಿ ಕಮೆಂಟ್ ಮಂತ್ ತೂಲೆ ಏರ್ ಕಮೆಂಟ್ ಸರಿ ಆದಿಪುಂಡು ತೂಕ. ನವರಾತ್ರಿ ಲಾಸ್ಟ್ ದಿನ ಆಯುಧ ಪೂಜೆ ಆತ. ಸೊ ಬೈಕ್ ಬುಕ್ಕ ಎಂಕ್ಲಿನಾದ ಮಿಷನ್ ಕೆಲವು ಪೂಜೆ ಉಂಡು ಅಂಚೆ ಎಂಕ್ಲಿತ್ತು ಬುಕ್ಕ ಕಡಬ ವಾರ ಉಂಡಿತ್ತು ಬೈಕ್ ಜೆಕ್ಕದು ಬೈಕ್ ಪೂರ ಪೂ ಮಾತ ಪಾಠ ಉಂಡು ಅಂಚ ಅವು ಆತು ಬೊಕ್ಕ ಯಾನು ಕಾಂಟೆಸ್ಟ್ ಮನ್ಪೆ ಏರ್ ವಿನ್ನ ಪೆರ್ತುಕ್ಕ ಇನ್ನಿತ್ತ ಕಾಂಟೆಸ್ಟ್ ಏರೆಗೆ ಪೋಪುಂಡು ಫಸ್ಟ್ ಲಕ್ಕಿ ಪರ್ಸನ್ ಏರ್ ತುಕ್ಕ ಅವು ಬಾಯ್ಸ್ಗಳ ಪೋ ಅವ್ರು ಗರ್ಲ್ಸ್ ಪೋ ಎನ್ನ ಲೆಕ್ಕ ಚಾರಡ್ ಅವು ಗರ್ಲ್ಸ್ಗೆ ಪೋ ಉಂದಾಪುನ ದಯಪಂಡ ಹೈಯೆಸ್ಟ್ ಗರ್ಲ್ಸ್ ಕಮೆಂಟ್ ಮಂದೇರು. ಸೊ ಅಕ್ಲೆಗೆ ಪೋವು ಬೆಸ್ಟ್ ಆಫ್ ಲಕ್.
In this crazy life we live, we all need someone to hold, a friend to light the way when the world starts to unfold. Through all the ups and downs, the highs and lows we share. ಅಲ್ಲಿ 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 ಎಲ್ಲರೂ ಮುಟ್ಟಲಿ ಅಲ್ಲಿ ಟಯರ್ಗೆ ಮುಟ್ಟಲಿ ಟಯರ್ಗೆ ಒಳ್ಳೆ ఉంది ఇవ్వబోతుంది ಮೂರನಿ ಪನ್ನ ಲೆಕ್ಕನೆ ಇನಿ ಲಕ್ಕಿ ಡ್ರಾ ಮಲ್ತೊಂದುಲ್ಲ ಏರೆಗ್ ತಿಕ್ಕುಂಡು ತೂಕ ಒಂಜಿ ಡ್ರಾ ಫಸ್ಟ್ ಲಕ್ಕಿ ಏರು ತೂಕ ಬಲೆ ಬಲೆ ಈತ ಕರೆಕ್ಟ್ ಕುಲ್ಕದ ಇಡೀಕ ಮಂತ್ ಪಾಡ್ದ ಈತ ಏರೆಗ್ ಬರ್ಪುಂಡು ತೂಕ ಎನ್ನ ಮಗಲ್ ಈತ ಡ್ರಾ ಮಲ್ತೊಂದುಲ್ಲಲೆ ಏರೆಗ್ ತಿಕ್ಕುಂಡು ತೂಕ ಆ ಲಕ್ಕಿ ಪರ್ಸನ್ ಏರು ತೂಕ ಬಾಯ್ ಆರ್ ಗರ್ಲ ತೂಕ ಬಲೆ ಓಕೆ ಆಲ್ರೆಡಿ ಬೈದೆಂಡು ಪುದರ್ ದಿವ್ಯ ಕುಡ್ಲ ಬೇರೆಗ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ದಿವ್ಯ ಇರೆಗ್ ಈ ಪ್ರೈಸ್ ಬೈದುಂಡು ಇರ್ನ ಪ್ರೈಸ್ನ ಐನತ್ ಬೇಗ ಇರೆಗ್ ತಲುಪಿಸವ ಸೊ ನನಾತ್ ಜನ ಸಬ್ಸ್ಕ್ರೈಬ್ ಮನ್ಪಲೆ ಇಂಚನೆ ನೆಕ್ಸ್ಟ್ ಕಾಂಟೆಸ್ಟ್ ಏರ್ ವಿನ್ ಆಪೆರ ತೂಕ ಟೇಕ್ ಕೇರ್ ಇತ್ತ ವೀಡಿಯೋ ನಿಮಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪ ಮರಪೊಡ್ಚಿ ನನಾತ್ ಸಬ್ಸ್ಕ್ರೈಬರ್ ಆಂಡ ನಿಕ್ಲೆಗ್ ನನಾತ್ ಗಿಫ್ಟ್ ತಿಕ್ಕೊಂಡು ಸೊ ಎಲ್ಲದ ವೀಡಿಯೋ ತಿಕ್ಕಗ ಬಾಯ್ ಟೇಕ್ ಕೇರ್